ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಮಾತೆರೆಗ್ಲ ಪಿಂಗರ ವ್ಲಾಗ್ಸ್ಗೆ ಸ್ವಾಗತ. ಇನ್ನೇನ ಈ ವಿಡಿಯೋಡು ಎಂಗ್ಲ ಇಲ್ಲಲು ಮಸ್ತ್ ಗಮ್ಮತ್ತಡೆ ಸೆಲೆಬ್ರೇಟ್ ಮನ್ಪುನಂಚಿನ ಆಯುಧ ಪೂಜೆದ ಬಗ್ಗೆ ನಿಕ್ಲೆ ಪನ್ಪೆ ವರ್ಷಲ ಈ ಸುಮಾರು ವರ್ಷ ಒಂಜಿ 22 ವರ್ಷದ ದಿಂಚಿಲ ಮಸ್ತ್ ಗಮ್ಮತ್ತಡೆ ಮಂತೊಂದಿತ್ತು ಆಯುಧ ಪೂಜೆನು ಮಸ್ತ್ ಜನ ಪೂರ ಸೇರೊಂದಿತ್ತೇರು. ಬತ್ರ ಈ ವರ್ಷ ಈ ಕೊರೋನಾ ಲಾಕ್ಡೌನ್ ಪೂರ ಪನ್ನೆಡ್ದವರ ಆಪುಂಡ ಇಜ್ಜ ಮನ್ಪುನೇನು ಒಂಜಿ ಡೌಟ್ ಉಂಡು ಆತ ಜನ ಸೇರಾದ ಆತ ಗಮ್ಮತ್ತಡೆ ಐಕ್ ಪೂಡದೆ ಈ ವಿಡಿಯೋ ಮಂತೊಂದುಲ್ಲೆ ಎಂಚ ಎಂಕುಲು ಇಲ್ಲಲ್ಲಿ ಪ್ರಿಪರೇಷನ್ ಮನ್ಪುವ ಬಕ್ಕೆ ಎಂಚ ಆಯುಧ ಪೂಜೆ ಮನ್ಪುವ ಅನ್ಪಂದು. ಸೊ ಫಸ್ಟ್ ಪೂಜೆಗೆ ಬೋಡಾಯಿನ ಮಾತ ಪ್ರಿಪರೇಷನ್ಸ್ ಮಂತೋನ್ವ ಫಸ್ಟ್ ಬೋಡಾಯಿನವು ತಾರಾಯಿ ಮಾತ ಗಾಡಿಲೆ ಕುಟುಂಬ ಪೋಯಾರೆ ಬಕ ಪ್ರಸಾದಗ್ ಮಾತೆಕ್ಲ ಇಲ್ಲಲೇ ತಾರಾಯಿ ಆಪುನ ಹಿಡ್ದೇವರ ಸುರು ತಾರೆ ತೆಪ್ಪದೆತ್ತು ಪೂರ ದೀಪ ಬಕ ಪೂಜೆಗೆ ಬೋಡಾಯಿನ ದೀಪ ಪುಷ್ಪ ಬಕ ಪೂರ ಪೂ ಪುಷ್ಪ ಬಕ ಪರ್ಂದು ಫ್ರೂಟ್ಸ್ ಮಾತ ರೆಡಿ ಮನ್ಪ ಪ್ರಸಾದ ಬೋಡಾಯಿನ ಪೊರಿ ಬಜ್ಜಿಲು ಬೆಲ್ಲ ಬಕ್ಕ ಇಂಕಲ್ನ ಮೇನ್ ಆಯುಧ ಪಂಡ ಇಂಕಲ್ನ ಗಾಡಿ ಅಂಚಾಯನ ಕಾರಣ ಗಾಡಿ ಬೇಲೆ ಮನ್ಪುನ ಮಾತ ಬೇಲೆ ತಕ್ಲೆಗ್ ಒಂಜಾತ ಗಿಫ್ಟ್ಸ್ ಪ್ರೆಸೆಂಟೇಷನ್ ಬರ್ಪುನಕ್ಲೆ ಬಾಜೆಲೆಗ್ ಬೊಂಡ ಬಕ್ಕ ಅಲಂಕಾರಗ ದೇವೇರ್ನ ಅಲಂಕಾರಗ ಗಾಡಿದ ಅಲಂಕಾರಗ ಪೂಜೆಗೆ ಬೋಡಾಯಿನ ಪೂ ಮಲ್ಲ ಮಲ್ಲ ಮಾಲೆ ಕೆಲವೊಂಜಿ ಅಂಗಡಿ ಹಿಡ್ದು ಕನಪ ಬಕ್ಕ ಕೆಲವು ದೇವರನ ಪೂಜೆಗೆ ಇಲ್ಲಲೇ ಆಪುನಂಚಿನ ಪೂನ ಕೊಯ್ದು ದೀಪ ಬಕ್ಕ ಬಚ್ಚಿರೆ ಬಜ್ಜೆ ಸುಣ್ಣ ಬಾರೆದಿರೆ ಕುಂಬುಡ ಒಂದೊಂದು ಮಾತೆಲ್ಲ ರೆಡಿ ಮನ್ಪ ಇಂಕಲು ಇಲ್ಲಲ್ಲ ಆಯುಧ ಪೂಜೆ ಆಪುನು ರಾತ್ರೆ. ಸೊ ಕಾಂಡೆಡ್ದು ಬಯ್ಯ ಮುಟ್ಟಲ ಆಯುಧ ಪೂಜೆದನೇ ಗಮ್ಮತ್ ಆವುಂದೇ ಉಪ್ಪುಂಡು ಮನದನಿ ಮುಟ್ಟಲ ಉಪ್ಪುಂಡು ಕಾಂಡೆ ಸುರುವಾಂಡ. ಸೊ ಒಂದೊಂದು ಮಾತ ರೆಡಿ ಮಂತು ದೀನ ಬಕ್ಕ ಒಂಜಿ ಬಯ್ಯ ಬಯ್ಯ ಆನಾಗ ಒಂದು ಮಾತ ರೆಡಿ ಆಪುಂಡು ಒನಸ್ಪುರ ಆಯ್ನ ಬಕ್ಕ ಗಾಡಿ ಮಾತ ಶೋಕು ದೆಕ್ವ ಏನು ಬನ್ಲೆಕ್ಕನೆ ಇಂಕಲ್ಲ ಮೇಯ್ನ್ ಆಯುಧ ಬಂಡ ಇಂಕಲ ರಡ್ಡು ಟೆಂಪೋ ಇಲ್ಲಲು ಉಪ್ಪುನಂಚಿನ ರಡ್ಡು ಟೆಂಪೋ ಈತ ವರ್ಷದಂಚಿಲ ಎಂಕ್ಲೆಗ್ ನುಪ್ಪು ಕೊರೊಂದು ಬೈದಿನವು ಆಣು ಮಗೆ ಲೆಕ್ಕ ಎಂಕ್ಲೆಗವು. ಸೊ ಮಸ್ತ್ ಪ್ರೀತಿ ಇಂಕ್ಲೆಗ್ ಆ ಗಾಡಿದ ಮಿತ್ತು ಅಂಚನ ಕಾರಣ ಆ ಗಾಡಿನ ಶೋಕು ದೆಕ್ಕದು ಲೈಕ್ ಗಂಧ ಪ್ರಸಾದ ಪುರ ಮುಟ್ಟದು ಎಡ್ಡೆ ಶೋಕದು ಪೂತ ಅಲಂಕಾರ ಮನ್ಪ ಒಂದು ಹೊತ್ತಂದೆ ಎಂಕ್ಲ ಇಲ್ಲಲ್ಲಿ ಗಮ್ಮತ್ ಆಪುನ ಹಿಡ್ದವರ ಕೆಲವೇರ್ನ ಇಲ್ಲಲ್ಲಿ ಏರ್ನ ಮತ್ತು ಇಲ್ಲಲ್ಲ ಆಯುಧ ಪೂಜೆ ಆಯೋಜನೆ ಅಕ್ಕುಲ್ಲ ಅಕ್ಲ ಗಾಡಿ ಕಂದು ದೀಪೇರು ಅವಾಗ ಐಕ್ಲ ಇಂಚನೆ ಅಲಂಕಾರ ಮಂತ್ ಪೂಜೆ ಮನ್ಪ ಒಂದು ಪೂರ ಇತ್ತೆ ಎಂಕ್ಲು ದುಂಬು ಗಾಡಿಗೆ ಮಾತ ಬಾರೆದ ಮಾತ ಕಟ್ಟೊಂದಿರೆ ಮಾತ ಕಟ್ಟದು ಮಾತ ಬಾರಿ ಶೋಕು ಅಲಂಕಾರ ಮಂತೊಂದಿತ್ತ ಐದು ಬಕ್ಕ ದೇವೇರನ ಪೂಜೆಗೆ ಬೋಡಾಯಿನ ಅಂಚಿನ ಒಂಜಿ ಗೊಡಪನ ನೀರು ಬಕ ದೀಪ ಬಕ ಪ್ರಸಾದ ಮಲ್ತದು ಅವೇನು ಪೂರ ದೇವರ ಕೊಂಡಿಡಿಂಚ ದೀಪ ಅಲಂಕಾರ ಪೂರ ಮಂತದು ಇಂಚ ಸುಮಾರು ಗಾಡಿ ಉಪ್ಪುಂಡು ಸುತ್ತಮುತ್ತದ ಅಕ್ಕಲು ಪೂರ ಅಕ್ಕಲ ಗಾಡಿ ಕಂದು ದೀಪೇರು ಮಾತೆಕ್ಲ ಇಂಚನೆ ಅಲಂಕಾರ ಮಂತ ದೀಪ ಅವು ಅಲಂಕಾರ ಮನ್ಪುನೇ ಒಂಜಿ ಖುಷಿ ಮಲ್ಲ ಮಲ್ಲ ಪೂತ ಮಾಲೆ ಅವು ತುಯರ್ಲ ಶೋಕ್ ಉಪ್ಪುಂಡು ಬಕ್ಕ ಗಾಡಿಲ ಶೋಕ್ ಆಪುಂಡು ಅಂಚ ಆಯುಧ ಪೂಜೆಗೆ ವರ್ಷಲ ಮಸ್ತ್ ಜನ ಸೇರ್ವೇರು ಸುತ್ತಮುತ್ತ ಇಲ್ಲ ಕೈತಲ್ದಕ್ಕಲು ಪೂರ ಫ್ಯಾಮಿಲಿ ಫ್ರೆಂಡ್ಸ್ ಬಂದು. ಸೊ ಈ ವರ್ಷ ಮಸ್ತ್ ರೆಸ್ಟ್ರಿಕ್ಷನ್ಸ್ ಉಂಡು ಗೊತ್ತುಜಿ ಈದ್ ಗಮ್ಮತ್ತಡೆ ಮಲ್ಪರ ಆಪುಂಡ ಇಜ್ಜ ಅಂತ ಅಂಚ ಒಂಜಿ 7 ಗಂಟೆ ಅಂಚ ಮಿನಿ ಪೂಜೆ ಶುರುವಾಂಡ ಒಂಜಿ ರಾತ್ರಿ 10 ಗಂಟೆ ಮುಟ್ಟಲು ಉಪ್ಪುಂಡು ಪೂಜೆ ಐದು ಬಕ್ಕ ಸುಮಾರು ಕ್ರಮ ಉಪ್ಪುಂಡು ಪಂಡ ಆ ತಾರಾಯಿನ ಪೂರ ಎಡ್ಡೆ ಕುಂಕುಮಡು ಪೂರ ಮುರ್ಕದು ಮಾತ ದೀಪುನು ಬಕ್ಕ ದೇವೇರ್ನ ಅಲಂಕಾರ ಮನ್ಪುನು ಐಕ ಸುಮಾರು ಕ್ರಮಲ ಉಪ್ಪುಂಡು ಕೆಲವೊಂಜಿ ಕ್ರಮ ಎಂಕಲ ಗೊತ್ತಿದ್ದಿದ ಅದ ಅಂದು ಅಂಡ ಹೊರ ಪೂಜೆ ಮಾತ ಆಯ್ನ ಬಕ್ಕ ಗಾಡಿಗೆ ಮಾತ ಪೂಜೆ ಮಂತದ ಆರತಿ ಪುರ ಮಂತದು ಗಾಡಿಗೆ ಮಾತ ತಾರಾಯಿ ಮಾತ ಕುಟ್ಟುವೆನು ಮಾತ ಗಾಡಿದ ಓನರ್ನ ಕುಲು ಐದು ಬಕ್ಕ ಆ ತಾರಾಯಿನ ದರ್ಪುನು ಈತ ಯಾನ್ ತೂತಿನ ಐದು ಬಕ್ಕ ಕುಂಬುಡಗ್ಲ ಅಂಚನೆ ಪೂರ ಕುಂಕುಮ ಪೂರ ಮಂತದ್ದು ಮಾತ ಗಾಡಿದ ಟಿಕ್ಲದಿದ್ದು ಆ ಗಾಡಿನ ಹೊರ ಕುಂಬುಡ ಮಿತ್ತುಕೊಂಡ ಅಡೆಗೆ ಪೂಜೆ ಆಂಡು ಬಂದು ಎಂಕುಲು ತೂತೀನಿ ಬಕ್ಕ ಐದು ಸುಮಾರು ಕ್ರಮರ ಉಂಡು ಕೆಲವೊಂಜಿ ಹೆಂಗೆ ಗೊತ್ತುಲ ಹೆಚ್ಚಿ ಎಂಕುಲು ಮಾತ್ರ ಕಾಪುನು ಬೆಡಿ ಪುಡಪ್ಪರೆ ಜೋಗ್ಲೆಗೆ ಬೋಡಾಯಿನ ಸುರ್ಸುರು ಕಡ್ಡಿಡ್ದು ಬಕ್ಕ ಮಲ ಮಲ್ಲ ಬಾಂಬ್ ಮುಟ್ಟಲು ಉಪ್ಪುಡು ದೀಪಾವಳಿ ಹೆಚ್ಚು ಎಂಕುಲು ಬೆಡಿ ಕನಪುನ್ ಬಂಡ ಆಯುಧ ಪೂಜೆಗೆ ಜಾಸ್ತಿ ಪಟಾಕಿ ಕನಪ ನೆನಚಕ್ರ ಸುರ್ಸುರು ಕಡ್ಡಿ ದುರ್ಸು ಬಾಂಬ್ ರಾಕೆಟ್ ಸುಮಾರು ಬಗೆ ತಪ್ಪು ಪಟಾಕಿಲು ಐಕೆ ಎಂಕುಲು ಮಾತೆರ್ಲ ಕಾಪುನು. ಸೊ ಐದು ಬಕ್ಕ ಪ್ರಸಾದ ಮಾತ ತಿಂದದ ಆನಾಗ ಅಡೆಗೆ ಎಂಕ್ಲೆಗೆ ಆಯುಧ ಪೂಜೆ ಮುಗಿಲೆಕ್ಕ ಅಂಡ ನೆತ್ತ ಮಾತಾತ ನಡುಟು ಮಾತೆರ್ನೊಟ್ಟಿಗೆ ಸೇರಿದು ಗಮ್ಮತ್ತು ಮನ್ಪುನೋ ಖುಷಿಯೇ ಬೇತೆ. ಸೊ ಈ ವರ್ಷ ಇಂತೆ ಗಮ್ಮತ್ತಡ ಆವುಡು ಮನ್ಪುನೋ ಎನ್ನ ಆಸೆ ಆಪುಂಡೋ ಇಜ್ಜ ಗೊತ್ತುಜಿ. ಸೊ ಒಂದು ಎನ್ನ ಇನಿತ ವಿಡಿಯೋ ನಿಕ್ಲೆ ಮಾತೆರೆಗ್ಲ ಇಷ್ಟ ಅನ್ನೊಂದೆನ್ನಿವೆ ಅಂಚನೆ ಈ ವಿಡಿಯೋ ನಿಕ್ಲು ತೂದು ಲೈಕ್ ಬಕ ಶೇರ್ ಮನ್ಪುಲೆ ಎನ್ನ ಚಾನಲ್ನ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ದಾಲ ಪನೇ ರೀತಿನ ಕಮೆಂಟ್ ಬಾಕ್ಸರ್ ಪಾಡ್ಲೆ
ಕುಡೊಂಜಿ ವಿಡಿಯೋದೊಟ್ಟಿಗೆ ಬರ್ಪೆ ಅಡೆ ಮುಟ್ಟ ಮಾತೆರೆಗ್ಲ ಬಾಯ್.